ಖಾರ ಇಜ್ಜಿಗೆಲ್ಲ ದೊಡ್ಡ ಪನ್ನ ಆತ ತಿನ್ನು ಟೇಸ್ಟ್ ತೂಂಡಾತ ನೀ ಗೊತ್ತಾಪನ ಅವನು. ಹರೇ ಕೃಷ್ಣ, ಶುಭ ದಿನ ಮಾತಿರೆಗ್ಲ ಎಂಚೊಲ್ಲರ್ಬ್ರ ಮಾತಿರಲ್ಲ ಹುಷಾರೆಲ್ಲರಿಂದ ಎನ್ನುವೆ ಅಂಚನೆ ನೀತ ಬ್ಲಾಗ್ ಸ್ಟಾರ್ಟ್ ಆವೊಂದುಂಡು ಕಾಂಡಿಡ್ದೆ. ಇನಿ ನಾನು ತಿಂಡಿಗೆ ಚಪಾತಿ ಬೊಕ್ಕ ಬಾಜಿ ಮಲ್ತಿತ್ತೆ. ನಿಕ್ಲೆ ಗೊತ್ತುಂಡತ್ತ ಎಂಕ್ಲನ ಹನಿನ ಅವಸ್ಥೆ ಅಲ್ಲಿಗೆ ಚಪಾತಿ ಮಲ್ತಂಡ ಬಾಜಿ ಪೂರ ಆವೊಡು ಅಂಚದು ಬಾಜಿ ಮಲ್ತಂದು ಇಜಿನ ಪನ್ಪಲ ಅಮ್ಮ ಇರೆಗೆ ಬಾಜಿ ಮಲ್ಪರ ಅಪ್ಪುಜ ಚಪಾತಿಗೆ ಬಾಜಿ ಇಪ್ಪೊಡುಂದು ಇಜಿನ ಕೋರಿದ ನಾನು ಬೇತು ದಿನ ತನಿ ರೊಟ್ಟಿ ಮಲ್ತಂಡ ಕೋರಿ ಕಚ್ಬಿತ್ತು ನಾನು ಇದ್ದಾಯಿ ರೊಟ್ಟಿ ಮಲ್ಪುಜಾರಂದು ಪನ್ನೊಂದು ಇಪ್ಪಲು ಇಂಚ ಪೂರ ಇಪ್ಪುಂಡಲ್ಲ ಅಂಚ ಇನಿ ಅಲ್ಲ ಆಸೆ ನಿರಾಸೆ ಮಲ್ಪನಂತ ಆಯ್ತು ಬಾಜಿ ಮಲ್ತೆ ಚಪಾತಿಲ ಬಾಜಿಲ ದಂಡು ಪಂಡ ಚಪಾತಿ ಒಂತೆ ಕಡಿಮೆ ಅಂಡೆ ನಾನು ಲೆಕ್ಕ ಮಲ್ದಿ ಜಂಡೆ ಇದು ಚಪಾತಿ ಉಂಡು ಪಂಡದು ಅಂಚ ಇಂಕ ಚಪಾತಿ ಒರಿಜಿ ಪಪ್ಪ ಅಮ್ಮಲ್ಲ ಇತ್ತಿರತ್ತೆ ಅಂಚ ಚಪಾತಿ ಅಲ್ತಡೆಗೆ ಸರಿ ಅಂಡು ಕೃಷ್ಣ ಗೊಂಜಿ ಚಪಾತಿ ತಿನ್ನ ಒಂಜಿ ಚಪಾತಿ ತಿನ್ಪು ನಾಯಿ ಒಂಜಿ ಚಪಾತಿ ತಿಂದು ಪೋಯೆ ಬೊಕ ಎಂಕ ಅಂಗಡಿದ ರೊಟ್ಟಿ ಇತ್ತುಂಡು ಸೊ ಐತೊಟ್ಟಿಗೆ ನಾನು ತಿಂಡೆ ಬಾಜಿ ಮಾತ್ರ ಇನ್ನು ಮಸ್ತ್ ಎಡ್ಡೆ ಆದಿತ್ತುಂಡು ಅರ್ಜೆಂಟಿಡ್ ಮಲ್ತಿನ ಕಾಂಡೆ ಲೆಕ್ಕದ ಬಟ್ ಆಂಡೋಲ್ ಮಸ್ತ್ ಟೇಸ್ಟಿ ಆದಿತ್ತುಂಡು ನಾನು ರೆಸಿಪೀಸ್ ಪೂರ ಎನ್ನ ಕನ್ನಡ ಚಾನಲ್ಡ್ ಪಾಡುವೆ ಅವೆ ಐಟು ತೂಲೆ ನಿಕ್ಲು ನೆಟ್ಟು ರೆಸಿಪೀಸ್ ಅಡ್ಡೇಟ್ಲ ಪಾಡ್ರ ಹಂಗ ಹಾಕೊಂಡು ಅಂಚ ಅದು ಐಟು ಪಾಡುವೆ ಓಕೆನಾ. ಓಕೆ ಪಂಡ ನಾನು ನೆಕ್ಸ್ಟ್ ತೂಕದ ಆದ ಮಲ್ಪುಗಾಂದಿ ನೀ ಬಿರಿಯಾನಿ ಪೂರ ಮಲ್ಪೊಡು ಉಂಡು ಬಿರಿಯಾನಿ ಕಬಾಬ್ ಪೂರ ಎನ್ನ ಮಗಳನ್ನ ಆರ್ಡ್ರ್ ಆತುಂಡು ಮನ್ಪ್ಲೆ ಅಮ್ಮ ದಿನ ಅಂಡತ ಪಂಡದು ಅಂಚ ಇನಿ ಮಲ್ಪೊಡುಂದುಂಡು ನೆಕ್ಸ್ಟ್ ದಾದ ಹಾಪುಂಡು ತುಕ ಚಾಪರುಂದುಲ್ಲತ್ತ ಬಿಡೋಲ್ಲ ಕೃಷ್ಣಗಿತ್ತೆ ರಜೆಟುಂಡತೆ ಮೊಬೈಲ್ಡ್ ರಾಕೆಟ್ ಮಲ್ಪನ ಇಂತ ಉಪ್ಪುನ ದಿನಾಲ ಒಂಜೊಂಜಿ ಪೇಜ್ ದೆತ್ತನ ರಾಕೆಟ್ ಮಲ್ಪನ ಅವು ಸರಿ ಬೋಯ್ಜಿನ ಕುಡಂಜಿ ರಾಕೆಟ್ ಮಲ್ಪನ ಒಂದೇ ಬೇಲೆ ಇತ್ತೆ ಹೇಗೆ ರಾಕೆಟ್ ಐಜಿನ ದಾಂಡಲ ಮಲ್ತೊಂದಿಪ್ಪೆ ಇತ್ತೆ ಕೋಡಿಡ್ದು ಬೊಕ್ಕೊಂಜಿ ಎತ್ತು ಸಲ ರಾಕೆಟ್ ಮಲ್ದೆಂದಿಜ್ಜಿ ಅನ್ನೆರ್ಪುನಿ ಎತ್ತು ಪೇಜ್ ಬೊಕ್ಕಡೆ ಖಾಲಿ ಮಲ್ಪೊಂದು A4 ಶೀಟ್ ಉಂಡು ಚಿಕ್ಕಮ್ಮ ಕೊರ್ದಿತ್ತೆರೆ A4 ಶೀಟ್ ಆಯ್ನು ಪತ್ತೊಂದು ಪೋಪುನ ರಾಕೆಟ್ ಮಲ್ಪುನ ನಾನು ಚಿಕ್ಕಮ್ಮ ಬಂದಿತ್ತೆರ ಆಯ್ಕೆ ತೋಜ ಹೊಡ್ಸಿನ ಆಯ್ತು ಉಂಡು ಅಂಚನೆ ಪೂರ ಕೇನೋ ಒಂದು ಇಪ್ಪೆ ಚಿತ್ರವರೇ ನಂಡಲ ಮಲ್ಲೆಜ್ಜಿ ಒಂದು ದಕ್ಕು ನಾನೈತೆ ಅಂಚ ಮಲ್ತು ತೋಜ ಒಂದಿತ್ತೆ ಇಡೀ ದಿನ. ಜೋರು ಬರ್ಸಲ ಬರೋಂದುಂಡು ನನ್ನ ಬಿರಿಯಾನಿಗೆ ಪೂರ ರೆಡಿ ಮಲ್ಪೋಡು ಅಂಚನೆ ಕಬಾಬ್ಲ ಮಲ್ಪೋಡು ಉಂಡು ಬರ್ಸ ತೂಯರತ್ತೆ ಇಂಚಿನ ಬರ್ಸ ಪಂಡ ಬರ್ಸ ಬೊಕ ಪೊಪ್ಪಗಿತ್ತೆ ಕಟ್ಟಾಯಿ ಕಲೆಪ್ ನಾನು ಎವೆಲ್ಲ ಯಾರು ಪಂಡೇರು ಕುಲೊಂದು ಉರುವಾಪುಂಡತೆ ಬಜ್ಜಾಯಿ ಪೂರ ಕಲೆಯರ್ ಇತ್ತಂಡ ಕೊರ್ಲ ಅಂದ ಅಂಚ ಆಯ್ತು ಅವೇ ಬೇಲೆ ಒಂದೊಂದೇ ಕುಲ ಒಂದು ಕಲೆಪ್ಪೆರು ಉರುವಾಪನೆ ಕಾಪುಂಡ ಆರೆಗ್ಲ ಅಂಚ ನಾನು ಯಾನ್ಲ ಅಮ್ಮಲ ಚೂರು ಅಡಿಲಿಗೆ ಪೂರ ರೆಡಿ ಮಲ್ಪು ಅಂದಿತ್ತು ಅಮ್ಮ ಇತ್ತು ಹಿಡ್ದು ಅವರ ಪೂರ ಮೂರ್ದು ಕೊರ್ಪೆರೆ ಇಂಕ ಒಂಜಿ ಹೆಲ್ಪ್ ಆಪುಂಡು ಮತ್ತು ಬಿರಿಯಾನಿಗೆ ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ಪೂರ ರೆಡಿ ಮಲ್ತು ಒಂದುಲ್ಲೆ ಕರೆಂಟ್ ದವೆ ಮಲ್ಲ ಮಂಡೆ ವೆಚ್ಚ ಬರ್ಸಾಗತ್ತೆ ಕರೆಂಟೇ ಇಪ್ಪುಜ್ಜಿ ತೂವೋಡು ಮತ್ತು ಬಿರಿಯಾನಿಲ್ಲ ಓವು ಬಿರಿಯಾನಿ ಮಲ್ಪನ ಅಂದ್ರೆ ನನ್ಲ ಡಿಸೈಡ್ ಮಲ್ದಿಜ್ಜಿ ಬಿರಿಯಾನಿ ಸಿಂಪಲ್ಡ್ ಮಲ್ಪಗಂದುಲ್ಲ ಒಕ್ಕ ಕಬಾಬ್ಲ ಮಲ್ಪರೆ ಉಂಡತೆ ಅಂಚದು ಐಕು ದುಂಬು ಕರೆಂಟ್ ಪೋಯಿಜಿಂಡೆ ಕರೆಂಟ್ ಪೋಂಡಿತ್ತೆ ಪೂರ ಕೆಟ್ಟುಂಡು ಇತ್ತೆ ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ಬೇರೆ ಕನಪುನ ಕೊತ್ತಂಬರಿ ಸೊಪ್ಪು ಅಂತ ಫ್ರೆಶ್ ಇಪ್ಪುಂಡು ಅಂಡ ಪುದೀನ ಸೊಪ್ಪು ಅಂತ ರಾತ್ತೆಲ್ಲ ಹಾಕಿ ಕೆಲವು ಕೊಟ್ಟು ಫ್ರೆಶ್ ತಿಕ್ಕೊಂಡದು ಪಂಡು ಬೇರೆ ಬನ್ನಾಗನೆ ಕತ್ತಲೆ ಅದಿಪ್ಪುಂಡತ ಅಂಚದವು ಬನ್ನಾಗನೆ ಫುಲ್ ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ಫುಲ್ ಒಂಥರ ಅದಿಪ್ಪುಂಡು ಪಂಡ ಶನಿವಾರ ಕನಪು ನಾವು ಬೈಯಾಗ ರಿಟರ್ನ್ ಬನ್ನಾಗ ಕನಪ್ನಾರ ಅಂಚದು ಆತು ಫ್ರೆಶ್ ಇಪ್ಪುಜಿ ಸೊಪ್ಪು ಪೂರ ತರಕಾರಿ ಅಂಡೆಲ್ಲ ಓಕೆ ಅಂಚ ಏನು ಪೂರ ಕ್ಲೀನ್ ದಿದ್ದು ನಾನು ಚೂರು ಟೊಮೆಟೊ ರಸ ಮಲ್ಪೊಡು ಎಣ್ಣಿನಿ ಪಂಡ ಟೊಮೆಟೊ ಇಪ್ಪದ ಇನ್ನು ಚೂರು ಕಡೆದ ಮಲ್ಪಗ ಅಂದು ತನಗ ಕರೆಂಟ್ ಪೋಂಡು ನಾನು ಎಣ್ಣಿ ಲೆಕ್ಕನೇ ಅಂಡು ಕರೆಂಟ್ ಎಲ್ಲ ಪೋಂಡು ಅಂಚದು ನಾನು ಬರ್ಪುಂಡು ಇಜ್ಜ ಗೊತ್ತಿಜ್ಜೆ ಅಂಚದು ಅಟ್ಲೀಸ್ಟ್ ನನ್ನ ಕಬಾಬುಗೆ ಎಂತ ಉಂಡೆ ಬಿರಿಯಾನಿ ಬಯ್ಯ ಗಂಡಲ್ಲ ಮಲ್ಪುಲಿ ಅಂಚ ಟೊಮೆಟೊ ಸಾರು ಮಲ್ಪುಗ ಅಂದು ಮಲ್ತೊಂದುಲ್ಲೆ ನೆತ್ತ ರೆಸಿಪಿಲ ಆತೆ ನಾನು ಕನ್ನಡ ಚಾನಲ್ಡ್ ಪಾಡ್ದು ತೂಲೆ ಒಂದು ನಾನು ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ದು ಮಲ್ದಿನಿ ಮಸ್ತ್ ಲಾಯ್ಕ ಆದಿತ್ತಂಡು ಟೇಸ್ಟ್ ಮಾತ್ರ ಸೂಪರ್ ಆದಿತ್ತಂಡು ಇತ್ತೆ ಮರಿಯಲಗು ಎಡ್ಡೆ ಮುಂಚಿದ ರಸಂ ಪೂರ ಮಲ್ತು ತಿಂಡಲ ಆಯ್ಕತ್ತೆ ಶೀತಕ್ಕೆ ಪೂರ ಎಡ್ಡೆ ಅಂಚ ದೈನೆ ಮಲ್ತೆ ನಂತೆ ಖಾರ ಅದೆಲ್ಲ ಆಯ್ಕಿಪ್ಪುಂಡು ಪುಳಿತ ರಸ ಪೂರ ಪಾಡ್ದು ಮಲ್ತೀನಿ ಮಸ್ತ್ ಲಾಯ್ಕ್ ಬೈದಿತ್ತೇನೆ ಮಾತ್ರ. ಸೊ ಇತ್ತೆ ಟೊಮೆಟೊ ಸಾರು ಮಲ್ತದೆ ಬೊಕ್ಕ ಒಂಚು ಕಬಾಬ್ ಮಲ್ತದೆ ಬೊಕ್ಕ ಒನಸ್ ಕೊರ್ಪುನೊಂದು ಬಿರಿಯಾನಿ ಬೊಕ್ಕ ಕರೆಂಟ್ ಬತ್ತಿ ಬೊಕ್ಕ ಮಲ್ಪುಗ ಅಂದುಲ್ಲೆ ಅದಕ್ಕೆ ಪಂಡೆ ನಾನು ಆಲ್ರೆಡಿ ಉಂಡತ್ತೆ ಬಿರಿಯಾನಿ ಮಲ್ಪರ ಅಂದು ಮುಂಚಿನ ನಾನು ಬೆಚ್ಚ ನೀರು ಪಾಡ್ದಿತ್ತೆ ಅವಿತ್ತ ನಾನು ವೇಸ್ಟ್ ಆಪುಂಡು ಬೇತೆ ರೀತಿದ ಬಿರಿಯಾನಿ ಮಲ್ತು ನಾವು ಮುಂಚೆ ಪಾಡ್ದಿತ್ತೆ ಬೇತೆ ದಾಲ ಮಲ್ಪರ ಇಜ್ಜಾತೆ ಇಂಕ ಅಂಚದು ಮಲ್ಲ ಇಜ್ಜಿ ಅಂತೂ ಕಬಾಬ್ ಉಂಡತ್ತೆ ನಾನು ಬಯ್ಯಗೆ ಬಿರಿಯಾನಿ ಮಲ್ಪುಗ ಇತ್ತೆ ತಿಳಿಸಾರು ಮಲ್ತು ಒಂದುಲ್ಲೆ
ಬಟ್ ನನ್ನ ಮಗಲಿಗೆ ಒಂಚೂರು ಬೇಜಾರಂಡ ಅಲ್ಲಿ ಕಾತೋಂದಿತ್ತಲ್ಲ ಅಮ್ಮ ಬಿರಿಯಾನಿ ಹಂಡ ಬೈದು ಎಣ್ಣಿಲೆ ಕಾಯಿನ ನಿಜ ನಿರಾಸೆ ಅಂಡ ಎನ್ನ ಪೂರ ರೆಡಿ ಮಲ್ತಿದ್ದಿತ್ತು ಕೊಯ್ದು ಪೂರ ಪೇಸ್ಟ್ ಒಂಚು ಮಲ್ಪರೆ ಇತ್ತೇನೆ ಸೊ ಪೇಸ್ಟ್ ಒಂಚೂರು ಬೇಗ ನಾನು ಮಲ್ತಿದ್ದಿದ್ದ ಮಲ್ದೊಲಿ ಬಟ್ ದಾದ ಮಲ್ಪುನ ಹನಿನ ಆಸೆ ನಿರಾಸೆ ಅಂಡ್ ನಾ ಕಬಾಬ್ ಮಲ್ಪುನು ಕಬಾಬ್ಗೆ ಏನು ಉಂಡತ್ತೆ ಆಲ್ರೆಡಿ ಮಸಾಲೆ ಪೂರ ಪಾಡ್ದು ಒಂಜಿ ಅರ್ಧ ಗಂಟೆಗೆ ದುಂಬು ದೀದಿತ್ತೆ ಅರ್ಧ ಒಂಜಿ ಗಂಟೆ ದುಂಬೆ ದೀದಿತ್ತೆ ಆಯ್ತಾ ಮಿತ್ತಿತ್ತೆ ನಾನು ಎಣ್ಣೆಗೆ ಬಿಡ್ಪುನ ದುಂಬು ಉಂಡತ್ತೆ ಎಳ್ಳು ಉಂಡತ್ತೆ ಬೊಲ್ದು ಎಳ್ಳು ಐನ್ ಪಾಡ್ದು ಮಿಕ್ಸ್ ಮಲ್ತಿದ್ದು ಬಿಡ್ಪುನ ಪಕ್ಕ ಟೇಸ್ಟ್ ಎಲ್ಲ ಆಯ್ಕೆ ಇಪ್ಪುಂಡು ಬೊಕ್ಕ ನಮ್ಮ ಪಿದಾಯ್ಪುರ ಪೋನಾಗ ಫಂಕ್ಷನ್ಗೆ ಅಲ್ಲಿ ಕೊರ್ದು ಪೆರ್ತುಲೆ ಕಬಾಬು ಅಂಚನೆ ಇಪ್ಪುಂಡು ಬಟ್ ಆಯ್ನ ಕಬಾಬ್ ಚೂರು ಕಿನ್ನೆ ಪೀಸ್ ಮಲ್ಪರೆ ಪಂದಿತ್ತು ಅವು ಮಲ್ಲ ಮಲ್ಲ ಪೀಸ್ ಇತ್ತಂಡು ಕಿನ್ನೆ ಪೀಸ್ ಮಲ್ತಾನೆ ಟೇಸ್ಟ್ ಕಬಾಬ್ ಜಾಸ್ತಿ ಅಂಚದ ನಾನು ಕಬಾಬ್ ಮಲ್ತಿದ್ದು ಅಕ್ಲೆ ಒಣಸ್ಕೊರ್ಪುನು ಬಿರಿಯಾನಿ ಬೈಯಕ್ಕೆ ಮಲ್ಪುಗ ಕಬಾಬ್ ಪೂರ ಅದು ವನಸ್ಪುರ ಆಂಡ್ ಮೊಕ್ಕಲ್ನ ಹನಿ ಕಬಾಬ್ ಉಂಡಲ್ಲ ಕಬಾಬ್ ಮೀನು ಫ್ರೈ ಇತ್ತನ ಕಜ್ಪು ಬೋಡು ಒಂದಿಜ್ಜಿ ಕೃಷ್ಣೆಲ್ಲ ದಾನಪ್ಪೇನೆ ಅಪ್ರೂಪಾಗ ಒಂಜಿ ರಡ್ಡು ಪೀಸ್ ಕಬಾಬ್ ತಿಂಡೆ ಅವೆಲ್ಲ ಫುಲ್ಲು ತಿಂತಿಂಚೆ ಒಂತೆ ಹಾಗೊಂತೆ ಮನಸಂಡ ಮಾತ್ರ ಚೂರು ತಿನ್ಪುನು ಅತನ ಒಂಜಿ ಎನ್ನಲ ವನಸ್ಪುರ ಅದು ಒಂತೆ ಪೊರ್ತನಾಗ ಕರೆಂಟ್ ಮತ್ತಿಂಡ ನಾ ಬಿರಿಯಾನಿ ಮಲ್ತು ಬುಡ್ಕ ನನ್ನ ಕತ್ತಲೆಗೆ ನನಗೆ ಲೇಟ್ ಆಪುಣ ಅದೇ ಕತ್ತಲೆಗೆ ರೆಡಿ ಮಲ್ತಿನ ಅಂದು ಒಂಜಿ ಮೂಜರೆ ಗಂಟೆ ನನಗೆ ಬಿರಿಯಾನಿ ಮಲ್ಪರೆ ರೆಡಿ ಮಲ್ತೆ ಒಂದು ಮಸ್ತ್ ಸಿಂಪಲ್ ಮೆಥಡ್ ಡಬೆ ನೆಟ್ಕ್ ಮಸಾಲೆ ಪೂರ ಜಾಸ್ತಿ ದಾಲ ಪಾಡೆ ಮಸ್ತ್ ಸಿಂಪಲ್ ಅದು ಮಲ್ಪುನು ನೆತ್ತ ರೆಸಿಪಿ ಲಾತೆ ನಾನು ಕನ್ನಡ ಪಾಡ್ದೆ ತೂಲೆ ನಿಕ್ಲು ಅಂಚನೆ ನೀನು ದಾದ ಮಲ್ಪೊಡೊಂದುಲ್ಲೆ ಪನ್ನಾಗ ಇಂತು ಮೊಕ್ಲೆ ಬಿರಿಯಾನಿ ಮಲ್ಪು ಆಯ್ತಾ ಅಂಚದು ಸೇಮ್ ಮೆಥಡ್ ಎಂಕ್ಲ ಪನ್ನೀರ್ ಬಿರಿಯಾನಿ ಮಲ್ಪುಗ ಅಂದು ಉಲ್ಲೆ ಇಜಿನ ಏಪಲ ಇಲ್ಲ ಮಕ್ಳಿಗೆ ಮಾತ್ರ ಏನು ಬಿರಿಯಾನಿ ಮಲ್ಪುನ ಹೆಂಗೋಸ್ಕರ ಅಂತ ಮಲ್ಪುಜಿ ಅವು ಮಲ್ತುದಲ್ಲಿ ಇಪ್ಪುಣತೆ ಬಚ್ಚುಂಡಲ್ಲ ಕೂಡ ಹೆಂಗೆ ಕೊರ್ತಿಗೋಸ್ಕರ ತಾಯಿ ಮಲ್ಪುನ ಅಂದು ಫೀಲ್ ಆಪುಂಡು ಅಂಚದು ಮಲ್ಪುನ ನಿಜ್ಜಾನು ಬಟ್ ಇನ್ನಿ ಮಲ್ತೊಂದುಲ್ಲೇನು ಅಂಚನೆ ಇನ್ನಿತ್ತ ವಿಶೇಷದಾದ ಪಂಡ ಎನ್ನ ಮಲ್ಲ ಮಗಲು ಪಂಡ ನಿಕ್ಲೆ ಗೊತ್ತಿಪ್ಪ ಆಲ್ಮೋಸ್ಟ್ ಕೆಲವೇರೆಗೆ ಪಿಂಕಿನ ಬರ್ಡೇ 4 ಜುಲೈ 7ಗೆ ಬರ್ಡೇ ಅಂಚದು ಐ ಕ್ಯಾನ್ ಹನಿಡವ ಒಂದಿತ್ತೆ ಪಿಂಕಿನ ಬರ್ತಡೇದಲ್ಲ ಕಡಿ ಎಂಕ್ಲು ಗಮ್ಮತ್ತು ಮಲ್ತಂದುಲ್ಲ ನಿಕ್ಲೆ ಗೊತ್ತು ನಾನು ಮಲ್ಲ ಮಗಳಿಂದ ಲೆಪ್ಪುನು ಪಂಡ ಏನು ಮದ್ಮೆ ಅದು ಬತ್ತಿ ಬುಕ್ಕ ಹೆಂಗೆ ಜಾಸ್ತಿ ಬಾಂಡಿಂಗ್ ಇತ್ತು ನಾ ಆಲ್ನ ನೆಟ್ಟೆ ಸೊ ಅಂಚದು ಅಲ್ಲಿ ನಾನು ಮಲ್ಲ ಮಗಳಿಂದ ಟ್ರೀಟ್ ಮಲ್ಪುನು ಐತೆ ಸ್ಟೋರಿ ನನ್ನವರ ಪಂಡ ಓಕೆ ಬೋರ್ಡ್ ಪಂಡ ಕಮೆಂಟ್ ಮನ್ಪ್ಲೆ ಸ್ಟೋರಿ ಐ ನನ್ನವರ ಪನ್ಪ್ಯಾನ್ ಐತೆ ಬಿರಿಯಾನಿ ಮಲ್ತೊಂದು ಎಂಚ ಹಾಪುಂಡು ತೂಕ ಓಕೆನಾ ಇದನ್ನೇ ಇನ್ನು ಬಿರಿಯಾನಿ ಮಲ್ತೊಂದಿಪ್ಪಿನಾಗ ಕೃಷ್ಣ ಅಮ್ಮ ನೀರಿನ ಡ್ರಾಯಿಂಗ್ ಮಲ್ಪು ಇರ್ನ ಮೋನೆನ್ ತುದೇವು ಚಿತ್ರ ಬುಡ್ಪ ಒಂದು ಇಲ್ಲ ಎಂಚ ಬುಡ್ಪವೆಂದು ಮಾತ್ರ ಗೊತ್ತಿಜ್ಜಿ ಹೆಂಕ್ ಹಾಗೆ ನಿಕ್ಲೆ ಗೊತ್ತಿನತ್ತೆ ಚಿತ್ರ ಮಲ್ಪುನ ಮಾರ್ಲೆ ಜಾಸ್ತಿ ಇತ್ತೆ ತೂಕ ಇನ್ನು ಚಿತ್ರನು ಆ ರೀತಿ ಬುಡ್ಪದೆ ಪಂಡುದು ನೆಟ್ಟು ತೋಜಲ್ಲ ಅಂತುಪ್ಪೆ
ಮತ್ತು ಬಿರಿಯಾನಿ ಆಲ್ಮೋಸ್ಟ್ ಒಂದು ಬತ್ತಂಡೆ ನಾನು ಒಂದು ತೆಪ್ಪನ ಆ್ಯಕ್ಚುಲಿ ಉಂಡತ್ತೆ ಇಂಕ ಪಂಡ್ರೆ ಮರತ್ತಂಡೆ ಇಂದು ಬಿರಿಯಾನಿ ರೆಸಿಪಿ ಅಂತ ಉಳುಟು ಪಾಡ್ದೆ ಆಲ್ರೆಡಿ ಅವೇ ನೆತ್ತ ಲಿಂಕ್ ಎಂಕ್ ತಿಕ್ಕುನ ಡೌಟು ದಾಯಕ್ ಪಂಡ ಏನು ಆಚಾನ ಅಳ್ಳು ತುಳುಟು ಮಲ್ದಿತ್ತೇನೆ ಅಂತ ಅಂಚದ ನೆಟ್ಟು ತಿಕ್ಕುನ ಡೌಟು ಬಟ್ ತಿಕ್ಕಂಡೆ ಏನು ಉಂಡತ್ತೆ ಕಮೆಂಟೆಡ್ ಆ ಲಿಂಕನ್ನು ಪಿನ್ ಮಲ್ತಿಪ್ಪೆ ಆ ರೆಸಿಪಿದ ಲಿಂಕನ್ನು ಬಿರಿಯಾನಿದ ರೆಸಿಪಿದ ಲಿಂಕ್ದ ವೀಡಿಯೋ ಉಂಡತ್ತ ಇನ್ನು ಕಮೆಂಟೆಡ್ ಪಿನ್ ಮಲ್ತಿಪ್ಪೆ ಇಟ್ಬೋದು ತುಳು ಓಕೆನಾ ತುಳುಟೇನು ಆಲ್ರೆಡಿ ನೆತ್ತ ರೆಸಿಪಿ ಪಾಡ್ದೆ ನಾನು ಸೊ ಕನ್ನಡಡು ಕೋಡೆನ ದಾನ ಪಾಡ್ದೆ ಅಂಚದು ನಿಕ್ಲಿ ತುಳುಟೆ ತೂವಳಿ ತುಳುಟೆ ಉಂಡೊಂದು ರೆಸಿಪಿ ಓಕೆನಾ ಓಕೆ ಇತ್ತೆ ಬಿರಿಯಾನಿ ದಮ್ಮವರ ರೆಡಿ ಆತಂಡು ಓಕೆ ಹೆಂಚ ಆತಂಡು ತೂಕ ಬಿರಿಯಾನಿ ಒಂದು ಮಸ್ತ್ ಟೇಸ್ಟಿ ಇಪ್ಪುಂಡು ನಾನಿಲ್ಲ ನಿಕ್ಲೆ ಪಂದಿತ್ತೆ ಮಸ್ತ್ ಹನಿಗೊಂದು ಇಷ್ಟ ಬಿರಿಯಾನಿ ಸೊ ಆಲೆ ಪನಿ ಅಮ್ಮ ಆ ಬಿರಿಯಾನಿ ಮನ್ಪುಲೆ ಟೇಸ್ಟಿ ಆದಿಪ್ಪು ನಾವು ಏಪ ಗೊತ್ತುಂಡೆ ಅಪ್ಪನಕ್ಲು ಬತ್ತಿಪ್ಪನಾಗ ಮಲ್ದಿತ್ತೇನೆ ನಾನು ಕರೆಕ್ಟ್ ಅಪ್ಪನಕ್ಲು ಬಂದಾಗ ಮಲ್ದಿತ್ತೀನಿ ಓಕೆ ಆಯ್ತಾ ಲಿಂಕ್ ತಿಕ್ಕಂಡ ಖಂಡಿತ ಕಮೆಂಟೆಡ್ ಪಿನ್ ಮಲ್ದಿಪ್ಪೆ ತೂಲೆ ನಿಕ್ಲು ವೀಡಿಯೋಡು ಒಂದು ಎಂಚ ಮಲ್ಪನ ಬಿರಿಯಾನಿ ಪಂಡದು ಹನಿಗೋಸ್ಕರ ಒಂದು ಮಲ್ತೊಂದು ಇಪ್ಪು ನಿಜನೇ ಬೇತೇರಿದ್ದ ಬಿರಿಯಾನಿ ಮಲ್ಪುವ ಅಂದಿತ್ತು ಅಲ್ಲಿಗೆ ಒಂದು ಮಸ್ತ್ ಇಷ್ಟ ಆದಿತ್ತುಂಡು ಸೊ ಅಂಚದ್ದು ನೆನ್ನೆ ಮಲ್ತೊಂದಿಲ್ಲ ಅದಕ್ಕೆ ನನಗೆ ಮಸ್ತ್ ಮಸಾಲೆ ಪೂರ ಪಾಡ್ರಜ್ ಕೆಲವರಿಗೆ ಮಸಾಲೆ ಅದು ಇಷ್ಟ ಆಪುಜದೆ ಖಾಲಿ ಮುಂಚಿದ ಪೇಸ್ಟ್ ಇಡು ಮಲ್ಪನ ಅಂಚದು ಓಕೆ ನಮ್ಮ ಬಿರಿಯಾನಿ ಬೆಚ್ಚ ಬಿರಿಯಾನಿ ರೆಡಿ ಆಂಡ್ ಚಿಕನ್ ಬಿರಿಯಾನಿ ಏನ ಆ ಬಜ ನಡೆದು ಮಲ್ಲ ಒಂಜಿ ಬಣಲೆಗೆ ಪಾಡೊಂದಿಲ್ಲ ಅದಕ್ಕೆ ಮಂಡ ಐಟ್ಟು ದಿಂಡ ಬೆಚ್ಚ ಒಂಚೂರು ಮುದ್ದೆ ಲೆಕ್ಕಲ್ಲ ಹಾಪುಣು ಮತ್ತೆ ಬಲ್ಲ ಬಾಜನಾಗ ಪಾಡ್ದಿನ ಉಂಡತ್ತೆ ಅರಪ್ಪು ಉಂಡುಲ ಬೊಕ್ಕೊಂಥರ ರೈಸ್ ಪೂರ ಉಂಡತ್ತೆ ಉಪ್ಪು ಪೂರ ಉದುರುದ್ರ ಅದಿಪ್ಪುಂಡು ಇಜನ ಐಟ್ ನಮಕ್ ಮಕ್ಪರ ಬಂಗ ಮಸ್ತುಲ ಉಂಡತ್ತೆ ನಾನು 3 ಗ್ಲಾಸ್ ತಾರಿತಾತ್ ಮಲ್ದೆ ಸೊ ಅಂಚದು ಮಸ್ತ್ ಆತನ ಐಟೆ ಮಕ್ತಿನ ಒಂಥರ ಸಾಫ್ಟ್ ಆಪುಂಡು ಪಂಡದು ಬೇತೆ ಬಣಲೆಗೆ ಪಾಡೊಂದುಲೆ ಬಟ್ ಬಿರಿಯಾನಿದ ಪರಿಮಳ ಅಂತೂ ಮಸ್ತ್ ಲಾಯ್ಕ್ ಬರೋಂದುಂಡು ಕೊತ್ತಂಬರಿ ಪುದೀನ ಸೊಪ್ಪು ಪೂರ ಮಸ್ತ್ ಪಾಡ್ದತ್ತೆ ಅಂಚದು ಮಸ್ತ್ ಲಾಯ್ಕ್ ಪರಿಮಳ ಬರೋಂದುಂಡು ಕನ್ನಡ ರೆಸಿಪಿ ತೂಪುನಂಡ ಕನ್ನಡ ತುಳುಟು ತೂಪುನಂಡ ತುಳುಟು ತುಳು ನಿಕ್ಲೆ ಇಟ್ಟು ಕೂಡ ಐಟು ತೂದು ಮಲ್ತದು ತಿನ್ಲಿ ಅವು ಮಾತ್ರ ಮನೊಂದುಲ್ಲೆ ಅದಕ್ಕೆ ಪಂಡ ಆತು ಲಾಯ್ಕ್ ಇಪ್ಪುಂಡು ಬಿರಿಯಾನಿ ಅಂಚನೆ ನೆತ್ತೊಟ್ಟಿಗೂ ಕಚ್ಚಂಬರ್ಲ ಮಲ್ದೆ ಎನ್ನ ಮಗಳೇ ಕಚ್ಚಂಬರ್ಲ ಆವಡ ಇಕ್ಕೋಸ್ಕರ ಮళ్ళీ ಎಂಕ್ಲಿನಲ್ಲಿ ಜಾಸ್ತಿ ಪನ್ಪು ನಾಲೊರ್ತಿ ಅಮ್ಮ ಅವು ಮನ್ಪುಲೆ ಒಂದು ಮನ್ಪುಲೆ ಬಟ್ ಜೋಕ್ಲೆಗ್ಲ ಆಸೆ ಇಪ್ಪುಂಡತ್ತೆ ಅಂಚದು ಅದು ಮನ್ಪರೆಲ್ಲ ಅಪ್ಪುಜಿ ಮಲ್ತು ಕೊರಡು ಅದಕ್ಕೆ ಪಂಡ ಪಿದ್ದೈ ಪೂದು ತಿನ್ಪನಕ್ಲೆ ಗಂಡ ಆತ ಆಸೆ ಇಪ್ಪುಜಿತ್ತೆ ಕೆಲವರು ಫ್ಯಾಮಿಲಿ ಪೂರ ತಿಂಗಳು ಗೋರನ 2 ಸಲನ ಪೋಪೇರು ಬಟ್ ನಮ್ಮ ಪೋಪುನ ಕಡಿಮೆ ಅಂಚದು ಏನು ಇಲ್ಲಲಕ್ಲು ಪನ್ನಾಗ ಅಪ್ಪಗಪ್ಪಗ ಮಲ್ತು ಕೊರ್ಪೆ ಜೋಕ್ಲನ ಆಸೆಲ್ಲ ನೆರವೇರಿಸೋಡತ್ತ ನಮ್ಮ ಅಂಚದು ಅಂಚನೆ ಹೆಂಗೋಸ್ಕರ ಇತ್ತೆ ಪನ್ನೀರ್ ಬಿರಿಯಾನಿಲ್ಲ ಮಲ್ತಂದುಲ್ಲೆ ಟೇಸ್ಟ್ ತೂಡತ್ತೆ ಎಂಚ ಬರ್ಪುಂಡು ಪಂಡಿದು ಆಲ್ರೆಡಿ ಚಿಕನ್ ಬಿರಿಯಾನಿ ಅದು ಹನಿಗೆ ಕೊರಿಯ ಹನಿನ ಫಸ್ಟ್ ಹನಿಯೇ ಪಲ ಫಸ್ಟ್ ಟೇಸ್ಟ್ ತುಪ್ಪುನ ಎಡ್ಡೆ ಉಂಡು ಪಂಡಲ್ಲ ಬಿರಿಯಾನಿ ಅಂಚನಿತ್ತೆ ಪನ್ನೀರ್ ಬಿರಿಯಾನಿಲ ಅದು ಆಯ್ತಾ ಟೇಸ್ಟ್ಲ ತೂಕ ನಮ್ಮ ಇಂಚ ಉಂಡು ಪಂಡದು ಅಂಚನಿತ್ತೆ ಪಿಂಕಿಗೊರ ವೀಡಿಯೋ ಮಲ್ತು ಕಡ್ಪುಡು ಅಂಚನೆ ಪೊಪ್ಪಡಲ್ಲ ಕೇಂಡೆ ಇಂಚ ಉಂಡು ಪೊಪ್ಪಗೆ ಬಿರಿಯಾನಿ ಪಂಡ ಇಷ್ಟ ಆಯ್ನ ಅಮ್ಮಗೂ ಬಿರಿಯಾನಿ ಪಂಡ ಚೂರು ದೂರ ಪೊಪ್ಪ ಬಿರಿಯಾನಿ ಪೂರ ತಿಂಪೇರು ಅಂಚ ಬಿರಿಯಾನಿ ಲಾಯ್ಕ್ ಆತಂಡು ಪಂಡೇರು ಸೊಪ್ಪ ಲಾಯ್ಕ್ ಆತಂಡು ಪಂಡೇರು ಹನಿಲ ಲಾಯ್ಕ್ ಆತಂಡು ಪಂಡಲು ನನ್ನ ಅಮ್ಮಡ ಪುರಕ್ಕೆ ನೋಡು ಎಂಚ ಆತಂಡು ಪಂಡದು ಎಂಕ್ಲು ಮಲ್ತಿನ ಆಟೀಲಿನ ಎರಾಂಡ ಎಡ್ಡೆ ಆತಂಡು ಪಂಡ ಎಂಕ್ಲೆಗ ಒಂಜಿ ಖುಷಿ ಆತೆ ಎಂಕ್ ಮಸ್ತ್ ಇಷ್ಟ ಮಲ್ತಿನ ಆಟೀಲಿನ ಎರಾಂಡ ಓಕೆ ಎಡ್ಡೆ ಆತಂಡು ಪಂಡಾಗ ಖುಷಿ ಆಪುಂಡು ಮಲ್ತಿನ ಎಂಕ್ಲೆ ಒಂಜಿ ಸಾರ್ಥಕ ಆಂಡು ಪಂಡದು ಅವಂಜಿ ಏನು ಮಾತಿರೆಗ್ಲೆ ಪನ್ಪುನ ಎರಾಂಡ ನಿಕ್ಲೆ ಇಲ್ಲಲೆ ನಿಕ್ಲೆಗ್ ಸ್ಪೆಷಲ್ ದಾದ ಅಂಡಲ ಆಟೀಲ್ ಮಲ್ತುಕೊಂಡ ನಿಕ್ಲು ಪನ್ಲೆ ಓಕೆನಾ ಲಾಯ್ಕ್ ಆತಂಡು ಪಂಡದು ಅಪ್ಪಗ ಮಲ್ತಿನ ಜೀವಗ್ಲ ಒಂತೆ ಖುಷಿ ಆಪುಂಡು ಎಂಕ್ಲು ಮಲ್ತಿನ ಎಂಕ್ಲ ಸಾರ್ಥಕ ಆಂಡು ಪಂಡು ಒಂಥರ ಅವು ಪೊಂಜೋನಕ್ಲೆಗ್ ಇತ್ತಿನವೆ ಒಂಜಿ ಖುಷಿ ಆಪು ನಾವು ನಿನ್ನ ಬರ್ತಡೇದ ಲೆಕ್ಕಡ್ ಎಂಕ್ಲೆ ಬಿರಿಯಾನಿ ಮಲ್ತು ತಿನ್ನೊಂದುಲ್ಲ ಮಲರ್ತಿತ್ತುಲ ಪನು ಈರ್ನ ಬರ್ತಡೇ ಲೆಕ್ಕ ನಂಗೆ ಬಿರಿಯಾನಿ ಈರ್ನ ಬದಲಿ ಅಂತ ಮದುಲೆ ಮಂಡೆ ಚಂದ ನನ್ನೆಲ್ಲ ಉಂಡು ಅಂತ ತೆತ್ತಿತ್ತೆ ಎಂಕ್ ಪನ್ನೀರ್ ಬಿರಿಯಾನಿ ಮಲ್ದ ಅವಡಾತೆ ಅವನುಂಡು ಪಿಂಕಿಗೆ ಹ್ಯಾಪಿ ಬರ್ಡೇ ಮಾಡ್ಲೆ ಹ್ಯಾಪಿ ಬರ್ಡೇ ಅಮ್ಮ ಹೆಂಗಾಗುಂಟು ಅಂತೂ ಇಂತೂ ಎನ್ನ ಮಲ್ಲ ಮಗಲ್ನ ಬರ್ತಡೇ ಲೆಕ್ಕಡೆ ಎಂಕ್ಲ ಗಮ್ಮತ್ ಮಲ್ದು ಗಟ್ಟಿಡೆ ತಿನ್ನೋದಿಲ್ಲ ಅಲ್ಲಿಗೆ ತುಯ್ಯರತ್ತೆ ವೀಡಿಯೋ ಎಲ್ಲ ಮಲ್ತು ಕಟ್ಬಿಡುವೆ ಕಡ್ಪುಡಿಯೇ ಮಾಮಿ ವಿಶ್ ಮಲ್ತಿಜ್ಜಾಂಡು ಕಾಂಡೆ ಎಂಕ್ಲೆ ಪೂರ ಕಾಂಡೆನ ವಿಶ್ ಮಲ್ತಿತ್ತ ಜಾಡೆಲ್ಲ ವಿಶ್ ಮಲ್ತಿದ್ದು ವೀಡಿಯೋ ಕಡ್ಪುಡಿಯ ಅಲೆಗ್ಲ ಚೂರು ಖುಷಿ ಆಪುಂಡತ್ತ ಪಂಡದು ಈಗಂತೂ ಬಾರಿ ಖುಷಿ ನನಗಂತೂ ಮಸ್ತ್ ಖುಷಿ ಆಯ್ತಂಡ 2 ಸಲ ಬಿರಿಯಾನಿ ತಿಂಡಲ್ಲ ಕಬಾಬ್ಲ ಇತ್ತಂಡತ್ತ ಸೊ ನಿಕ್ಕುಲವರ ಖಂಡಿತ ಈ ರೆಸಿಪಿನ ಟ್ರೈ ಮಲ್ತು ಕಮೆಂಟ್ ಮಲ್ತು ಪನ್ಲೆ ಓಕೆನಾ ಇಂಚಾದ್ರ ಮಾಡದು ಆಲ್ರೆಡಿ ಮಲ್ತಿತ್ತೇನಲ್ಲ ಕಮೆಂಟ್ ಮಲ್ತು ಪನ್ಲೆ ಆನಿದ ನೆಟ್ ರೆಸಿಪಿ ಅಂತ ಆಡ್ದಿತ್ತ ಅಂಚಾದ
ಮತ್ತೆ ಕೃಷ್ಣಲ ಹೊರ ತಿಂದಿದ್ದಿತ್ತೆ ಕುಡ ಬೋಡು ಪಾನೊಂದುಲ್ಲೆ ಆಯ್ಗೆ ಇಷ್ಟ ಅಂಡ್ ತೋಜೋಡು ಮಸ್ತಲ್ಲ ಖಾರ ಆದಿಜ್ಜಂಡು ನಾನು ಒಂತೆ ಮುಂಚೆ ಪಾಡ್ದು ಮಲ್ದಿನಿ ನಮ್ಮಿಲ್ಲೆಲ್ಲ ಖಾರ ತಿನ್ಪುನ ಕಡಿಮೆ ಎತ್ತು ಪಂಡ ಮಾಮಿ ಪೂರ ಅಂಚದೆ ನಾನು ಒಂತೆ ಖಾರನೇ ಮಲ್ಪುನು ಆಂಡಲ ಮಾಮಿಗೆ ಎತ್ತು ಖಾರ ಮಲ್ತಿಜಿನೆಲ್ಲ ವಾರನ ನಾಲಾಯ್ಗೆ ಖಾರ ಹಾಪುಂಡು ಅದಕ್ಕೆ ಪಂಡ ಅವರಿಗೆ ಟ್ಯಾಬ್ಲೆಟ್ ಪೂರ ಮಸ್ತ್ ಉಂಡದೆ ಅಂಚದವು ಪ್ರಾಯ ಏನಕ್ಕಾಗಿ ಹಾಪುಂಡು ಟ್ಯಾಬ್ಲೆಟ್ ತಿಂದಿದ್ದಾವೆ ಎತ್ತು ಚಪ್ಪೆ ಮಲ್ತಿಂಡಲ್ಲ ಅವು ಒಂಥರ ದೊಂಡೆ ಖಾರ ಖಾರ ಬತ್ತಿ ಲೆಕ್ಕ ಹಾಪುಂಡು ಅಂಚದು ಸೊ ಅಂಚದು ಆಲ್ಮೋಸ್ಟ್ ಎಂಗೆ ಏತು ಖಾರ ಹಾಪುನು ಆತು ಖಾರ ಕಡಿಮೆ ಮಲ್ಪಯಾನಿ ಪಲ್ಲ ಅಟಿಲ್ ಮಲ್ಪುನಾಗ ಓಕೆ ಐತೆ ಪನ್ನೀರ್ ಬಿರಿಯಾನಿ ರೆಡಿ ಆ್ಯಂಡ್ ಸೇಮ್ ಯಾನು ಚಿಕನ್ ಬಿರಿಯಾನಿ ಎಂಚ ಮಲ್ತೆ ಅಂಚನೆ ಮಲ್ದೆ ಪನ್ನೀರ್ ಬಿರಿಯಾನಿ ತೂಡು ಟೇಸ್ಟ್ ಎಂಚ ಹಾಪುನು ಬಂಡದು ಪರಿಮಳ ಅಂತೂ ಸೂಪರ್ ಬರೋದುಂಡು ನಿಕುಲ್ಲ ಆತೆ ಯಾನ್ ಎಂಚ ಚಿಕನ್ ಬಿರಿಯಾನಿ ಮಲ್ದೆ ಅವೇ ರೀತಿ ನಿಕ್ಲೆ ಪನ್ನೀರ್ ಬಿರಿಯಾನಿಲ ಮಲ್ಪೊಲಿ ಮಸ್ತ್ ಟೇಸ್ಟ್ ಬೈದು ಬರ್ಪುಂಡು ಸೇಮ್ ಪ್ರೊಸೀಜರ್ ಮಲ್ತಾರಣ ಅಂಡ್ ಇಂಚನೆ ಮಶ್ರೂಮ್ ಬಿರಿಯಾನಿಲ ಮನ್ಪೊಲಿ ನಮ್ಮ ಇಂಚನೆ ವೆಜ್ ಬಿರಿಯಾನಿಲ ಮಲ್ಪೊಲಿ ಸೊ ಮಸಾಲೆ ಸೇಮ್ ಬಟ್ ಐಕ್ ವೆಜಿಟೇಬಲ್ಸ್ ಬೇತೆ ಪನ್ನೀರ್ ಬೇತೆ ಮಶ್ರೂಮ್ ಬೇತೆ ಇಂಚ ಚೇಂಜ್ ಮಲ್ತಂಡ ಅಂಡ್ ಓಕೆ ಐತೆ ಟೇಸ್ಟ್ ತುಕ್ಕ ಬಲೆ ಖಾರ ಇಜ್ಜಿಗೆಲ್ಲ ದೊಡ್ಡ ಪನ್ನ ಆತ ತಿನ್ನು ಟೇಸ್ಟ್ ತೂಂಡಾತ ನೀ ಗೊತ್ತಾಪನ ದಾಲಿ ಜಾವ್ ಚಿಕನ್ ಪೀಸ್ ಅಲ್ಲ ಎಂಚಂಡು ಕಾರಂಡ ಅಂದುಂಡು ಖಾರ ಆತನ ನಿಜಾತ ಬಿರಿಯಾನಿ ಸೂಪರ್ आणि ಶೋಕಾತ ಪನ್ನೀರ್ ಬಿರಿಯಾನಿ ರೆಡಿ ಆದು ತಿನ್ನೊಂದುಲ್ಲೆಯಾನು ಟೇಸ್ಟ್ ಮಾತ್ರ ಉಂಡತೆ ಸೂಪರ್ ಆದಿತ್ತು ನೆಂಕಂತೂ ಮಸ್ತ್ ಇಷ್ಟ ಅಂಡ್ ಐತೊಟ್ಟು ಕಚ್ಚಂಬರ್ಲ ಅವು ಪಂಡ ಕೊಜ್ಜಪ್ಪಲು ಉಂಡತೆ ಮಸ್ತ್ ಪುಳಿ ಇಜ್ಜಂಡ್ ಆ ಕಚ್ಚಂಬರ್ಲ ಸೂಪರ್ ಇತ್ತುಂಡು ಅಂಚದು ಎಂಕಂತೂ ಮಸ್ತ್ ಖುಷಿ ಅಂಡ್ ನಿಕ್ಲವರ ಖಂಡಿತ ಟ್ರೈ ಮನ್ಪ್ಲೆ ಅಂಚ ನೀತಲು ಆಗ ಇಷ್ಟ ಅಂಡ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪನ್ನಕ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ವ್ಲಾಗ್ ತೆಕ್ವೆ ಆತಂಟ ಮಾತೆರ್ಲ ಖುಷಿ ಆದಿಪ್ಲೆ ಮಾತೆರೆಲ್ಲ ಖುಷಿ ಜೈ ರಾಧೆ ಕೃಷ್ಣ ಹರೇ ಕೃಷ್ಣ ಹರಿ ಬೋಲ್ ಮಾತೆರೆಗ್ಲ